ಹಾಯ್ ಫ್ರೆಂಡ್ಸ್, ಮಾತಾ ಇಂಚೊಲ್ಲರ ಸೌಖ್ಯತೆ. ಸೊ ಎಂಕ್ಲು ಇನಿ ಫ್ಯಾಮಿಲಿ ಸಮೇತ ಪ್ರತಿ ಶುಕ್ರವಾರದ ಎಂಕ್ಲು ಕಟೀಲಿಗೆ ಪೋಪನೆ ಅಂಚ ಇನ್ನಿಲ ಒಂಜಿ ಸಾರಿ ಪಾಡ್ಗಂದಾಂಡು ಯಾನ್ ಮುರಣಿ ಪೂರ ಚೂಡಿದಾರ ಪಾಡ್ದಿತ್ತಿನದೆ ಅಂಚ ಒಂಜಿ ಸಾರಿ ಪಾಡ್ಗಂದಾಂಡು ಅಂಚ ಒಂಜಿ ಸಾರಿ ಪಾಡ್ದೇನು ಬೊಕ ಒಂಜಿ ಕೋಡೆ ಒಂಜಿ ನಮ್ಮ ಕುಡ್ಲ ಎಡ್ಡೆ ಬರ್ಸ ಬತ್ತದಿತ್ತಿನ ಅಂಚನೆ ತುಲಿ ಅನ್ನ ಜೋಕುಲ ರೆಡಿ ಆತಿರು ಅಂಚನೆ ನಾನು ಒಂಜಿ ಪಿಂಕ್ ಸಾರಿಲ ಒಂಜಿ ಪಾಡ್ದೆ ಬಾರಿ ಸಮಯದಕ್ಕ ಒಂದು ಯಾನ ಸಾರಿ ಎಂಕ್ಲು ಒಂಜಿ ಕುಟುಂಬದ ಅಗೇಲಿತ್ತನು ಆ ಟೈಮ್ ದಿತ್ತೋದಿನ ಅಂಚ ಎನ್ನ ಫ್ರೆಂಡಿಡ ಈ ಒಂಜಿ ಬ್ಲೌಸನ್ನು ಸ್ಟಿಚ್ ಮನ್ಪದೇನು ಅಂಚ ಒಂಜಿ ಬಕ್ಕೊಂಜಿ ಈ ಒಂಜಿ ಸಾರಿಡು ಒಂಜಿ ರೀಲ್ಸ್ಲ ಮಂತೆ ಖುಷಿಯಾದ ಸಾರಿಡು ಅಂಚ ಸಾರಿ ಹಂಗೆ ನಿಜವಾದ ಇಷ್ಟ ಹಣದಾದ ಗೊತ್ತಿನ ಕರೆಕ್ಟ್ ಬಾಕಿ ತಕ್ಕಲಕ್ಕ ಇಂಚ ಅಟ್ಟಿ ಬತ್ತದ ನೆರಿಗೆ ಪೋರ ಪತ್ತೆರ ಸರಿಯಾಗಿ ಹಣದೊಂಜಿ ಒಟ್ರಾಸಿ ಮಂತೇನು ಅಂಚೆ ಇತ್ತೆ ರೆಡಿ ಆತ ಆಲ್ರೆಡಿ ಎನ್ನ ಕಣ್ಣನಿ ದುಂಬೆ ಪೋದು ತಿರ್ತು ಕಾರ್ ಪಾರ್ಕಿಂಗ್ ಅಲ್ಪ ಹೋಗ್ತದಿರು ಎಂಕ್ಲು ಏಪಲ್ಲ ಲೇಟೆ ನಾನು ಬಬ್ಲುದಿಲೆ KG ಪಕ್ಕಡೆ ಪಪ್ಪನ ಮಾತ್ರ ಇಂಥ ಒಟ್ಟಿಗೆ ನಿಂತಿ ಅಲ್ಲ ಅದು ಹೋಗ್ಲಿಲ್ಲ ಗೊತ್ತಾಗುದಿಲ್ಲ ಬಬ್ಲು ಬಬ್ಲು ಈ ವರ್ಷ ಬೈತೆ ನಾನು ಪಿದೆ ಕೋಲ್ಡ್ ಉಂಡದ ಬಬ್ಲು ಎಂಚಿನ ಪೋಕ್ರಿದ ಇಟ್ಟೆಂಬಿ ಜುಟ್ಟು ಕಟ್ಟ ಎಲ್ಲ ಉಡುಪೂಜಿ ಇತ್ತಂಜಿ ನನ್ನ ಟ್ರಿಮ್ ಅನ್ಪೇರಂಡಿ ಮನ ಕುಜಾಲು ಅದಮೆ ಟ್ರಿಮ್ ಅನ್ಪೋಡು ಇಂದಾಗ ಬಿಜ್ಜು ಒಂದು ಕುಜಾಲ್ ಕಟ್ಟು ಜುಟ್ಟು ಎಂಕ್ಲೆ ಹೊರಗೆ ಬಿಜ್ಜು ಮಾತ್ರ ಅದಮೆ ಬಲ್ಲ ಸೋನು ಬೇಗಲ್ಲ ಬೇಗಲ್ಲ ನಮ್ಮ ಐನಿಟ್ಟು ಬೇಗ ಆಯ್ತಿಲ್ಲ ಗೊತ್ತಾರ ಇವನ ಮಕ್ಕಳ ಆಯ್ನೋಗಿ ಆಯ್ಗು ಇಡೀ ನಾಲ್ಕು ಹೊಡ್ತಲ ಗೊಬ್ಬುನೇ ಮಂಡಿಡಾಗಿ ಬೇರೆ ದಾಲೇಜಾಗಿ ಬಜಿ ಬುರ್ನಸ್ ಬಾಬು ಇಂಬಿ ಬುರ್ನಸ್ ಬಾಬು ನಮ್ಮ ಯಜಮಾನ್ ದುಂಬೆ ರೆಡಿ ಅದು ಕುಯ್ದೇವು ಅದೇ ಲದ ಸೊಂಟನ ಅವ್ಯಾನ್ ಸಾರಿ ಮನ್ಪೆ ಮಾರೆ ಮೆರ್ನಂಗಿ ಇದ್ದದುಲಗೆ ಮನಿ ಪಂದೆ ಜೇದಿನಿ ಬಬ್ಲು ಎದುರುಡು ಮನಿ ಪೂಜೆ ತುಲೆ ಎಂಕುಲ್ ಒಂಜಿ ಅವಸ್ಥೆ ತುಲೆ ಕಟೀಲು ಕೈತಲ್ ಬೈದ ಒಂಜಿ ಕಮ್ಮಿಲ್ಲ ಒಂಜಿ ಅರ್ಧ ಗಂಟೆ ಅಣ್ಣ ಅಂದು ಫುಲ್ಲು ಜಾಮ್ ಮಾರ ದ್ಯಾಗಂದು ಗೊತ್ತುಜ್ಜಿ ಒಕ್ಕ ಬಚ್ಪೆದಲ್ಪ ಚೂರು ಚೂರು ಪನಿ ಬರ್ಸ ಬತ್ತನು ಅರ್ಧ ಕಡೆಗೆ ಸ್ಟಾಪ್ ಅಣ್ಣ ಅದನ್ನು ಉಪ್ಪುಡು ಸಣ್ಣ ಪುಟ್ಟ ರಶ್ ಉಂಡು ಮಾರೆ ಸಣ್ಣ ಪುಟ್ಟ ರಶ್ ಉಂಡು ತುಲೆ ಇನಿ ಕಣ್ಣ ಪಟ್ಟ ರಶ್ ಉಂಡು ಅಂಚ ಮುಲ್ಪದಾದ ಗೊತ್ತಿಲ್ಲ ಸೆಕ್ಯೂರಿಟಿ ಗಾರ್ಡ್ನಕ್ಲಿ ಪೂರ ಎಡ್ಡೆ ಪರಿಚಯ ಉಂಡು ಅಕ್ಕಲು ಎನ್ನ ವೀಡಿಯೋ ಪೂರ ತೂಪೇರಿಗೆ ಅಂಚ ಎಂಕೊಂಜಿ ಬೇಗಡ ಪ್ರಸಾದ ದಿಕ್ಕುಂಟುಲಿ ಮಲ್ಲಿಗೆಲ್ಲ ಅಂಚೆನೆ ಒಂಜಿ ಪ್ರಸಾದ ಮಾತೆರೆಗ್ಲ ಎಡ್ಡೆ ಆವಡು ನಿಕ್ಲಿಗೆ ಕಟೀಲ್ ಅಪ್ಪಡ ನಟೋನು ಓಕೆ ಭಾರಿ ಖುಷಿಯಾണ് ದೇವರನ್ನ ದರ್ಶನ ಮಾಡಿ ಎಂಕುದುಲೆ ಭಾರಿ ಶುಕದ ಮಲ್ಲಿಗೆ ದಿಕ್ಕುನು ಭಾರಿ ಖುಷಿಯಾണ് ಮಕ್ಕ ಎನ್ನ ಪರಿಚಯದಕ್ಕಲ್ಲ ಇತ್ತಿರದೆ ಅಂಚದು ಒಂಜಿ ಖುಷಿ ಬಂಡ ಖುಷಿಯಾണ് ఒక రాదని నీ కన్నపట్ట రష్ ఉంది ముప్ప ಅದಮೆ ಷಷ್ಠಿಯಿಂದ ಉಂಡು ಕ್ಯಾಲೆಂಡರ್ಡ್ ಕದಾದನ್ನು ಗೊತ್ತಿದ್ವಿ ಆಂಡ ಕಣ್ಣಪಟ್ಟ ರಶ್ ಉಂಡು ಇದೇಡು ಎಂಕುಲು ಓಲು ಒಂಜಿ ದೂರ ಕಡೆ ಇಟ್ಬೋದು ಕಾರ ನಿಂತದ್ದು ನೇರ್ಲ ಏನ ಕಣ್ಣಲ್ಲ ಎಲ್ಲಿ ಮಗೆಲ್ಲ ಅಲ್ಪನೆ ಇಲ್ಲೇರು ಕಾರಡಿ ಎಲ್ಲಿರು ಪಂಡ ಇಂಬೆ ಬಬ್ಲು ಲೆಕ್ಕ ಅಂಚ ಯಾನ್ಲ ಬೊಕ್ಕ ಇಂಬೆಲ್ಲ ಬಿಚ್ಚಿಲ್ಲ ಬೈದ ಅಂಚ ವನಸ್ಸಿಗೆ ಪೋಯ ಬೊಡ್ಚ ಅಂದ ತೂ ಒಂದುಂಡ ರಶ್ ಇತ್ತಿನ ಎಂಚ ವನಸ್ಸು ಮಂಪುಗಾನ ಗೊರ್ಚಿಂದು ಬನ್ನೋದಿಲ್ಲ ಅಂಚ ಸೊ ಮಸ್ತ್ ಖುಷಿ ಆಂಡು 1.5 ಗಂಟೆ ಆಂಡು ಅಂಚ ನೆಟ್ ಹಿಡ್ದು ತಗೊಂಡಿಲ್ಲ ಬಾರಿ ಉಂಟು ಬ್ಯಾಕ್ ಕ್ಯಾಮರಾ ಪಾಡು ಬ್ಯಾಕ್ ಕ್ಯಾಮರಾ ಪಾಡು ಆಂಡಗ ಇಂಕೊಂಜಿ ಖುಷಿ ಪಂಡದಾದ ಗೊತ್ತಲೆ ಪಾಪ ಇಡೀ ಪ್ರತಿ ಸಲ ಬನ್ನಗಲ್ಲ ಅವಳೊಂಜಿ ಸೆಕ್ಯೂರಿಟಿ ಗಾರ್ಡ್ ಇಟ್ಟಿರು ಆರು ಎನ್ನ ಪೂರ ವೀಡಿಯೋಲು ಇಟ್ಟಿರು ಎಂಕ ಅವೊಂಜಿ ಖುಷಿ ಹಾಕೊಂಡು ಮತ್ತು ಬೇಗ ದೇವರನ್ನು ಪ್ರಿಯರನ್ನು ಅವಕಾಶ ಗೊತ್ತಿಲ್ಲ ಅವು ಒಂಜಿ ಖುಷಿ ಹಾಕೊಂಡು ಅಂಚ ಆ ಒಂಜಿ ಪ್ರೀತಿ ಆರು ಎನ್ನ ಮುರಣಿ ವೆಡ್ಡಿಂಗ್ ಆ್ಯನಿವರ್ಸರಿದಲ್ಲ ಪ್ರಿಯರಿಗೆ ಪಾಪ ವಿಶ್ ಮಂತೀರಿ ಹ್ಯಾಪಿ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಪಣ್ಣದು ಅಂಚ ಮಸ್ತ್ ಖುಷಿ ಹಾಕೊಂಡು ಅಕ್ಕೊಂಜಿ ನಮ್ಮ ಕಾವೂರದಲ್ಲಿ ಒಂಜಿ ಮೂಜಿ ಪೊಣ್ಣುಲು 2 ವೀಲರ್ ನಿತ್ತಿರು ಅಕ್ಕಲು ಎಂಕಲ್ನ ಕಾರದ ನೇಪಿರೋಡು ಬರೋ ನಿತ್ತಿರು ಪಕ್ಕ ಅಂತ ಎಂಕಲ್ನ ಕೈತಲ್ಲೇ ಬರ್ತೀರಿ ಕಾರದ ಕೈತಲ್ಲಿ ಬರ್ತೀರಿ ಟ್ರಿಬಲ್ ರೈಡ್ ಪೊಣ್ಣುಲು ನಾ ಜೋಕ್ಲೆ ಬಂದ್ಪಿನಿ ಎನ್ನ ಜೋಕ್ಲನ್ನೇ ಪ್ರಾಯದಾದಪ್ಪ ಹೆಲ್ಮೆಟ್ ಪಾಡ್ಲೆ ಜೋಕ್ಲೆ ಅವ ಕೊಂಜೋಕ್ಲು ಮೂಜಿ ಬಕ್ಕ ಎಂಗಲ ಕಾರದ ಕೈತಲ್ಲಿ ಬರ್ತದು ಹಾಯ್ ಮಂತದು ಪೋಯೇರು ಬಚ್ಚದಲ್ಪ ಉಂತೀರಿ ಶಾಪ್ದಲ್ಪ ಅಂಚ ಒಂಜಿ ಗುರ್ತ ಬರ್ತದ ಒಂಜಿ ಹಾಯ್ ಮಂತದು ಪೋಯಿರೋದು ಖುಷಿ ಆಗ ಜೋಕ್ಲಿಗೆ ಬಲೆ ಫ್ರೆಂಡ್ಸ್ ನಮ್ಮ ಜ್ಯೂಸ್ ಬರ್ತ್ ಬಲೆ
ಸೆಕೆಟ್ ಉಂಟರಾಗುದು ಮಾರ मैं डोर दे मैं डोर ना ना एन्न ಐಸ್ ಕ್ರೀಮ್ ಅವ ಒಟ್ಟಿಗೆ ಬರೆ ನೀವೇ ಸಾಕಾಗ್ತದೆ ತಗಮ ಐಸ್ ಕ್ರೀಮ್ ದೇ ಯಾನ್ ಐಸ್ ಕ್ರೀಮ್ ದೇತೊಂಡೆ ಮುಕ್ಲಿನ ಜ್ಯೂಸು ಭಾರಿ ಖುಷಿಯಾಡು ಒಂಜಿ ಶುಕ್ರವಾರ ಒಂಜಿ ಅಪ್ಪೆನ ದರ್ಶನ ಮನ್ಪುನಗೊಂಡತೆ ಮನಸ್ಸಿಗೆ ಇತ್ತಿನಾತ ನೆಮ್ಮದಿ ಉಂಡತೆ ಅಬ್ಬ ಭಾರಿ ಖುಷಿ ಅಪ್ಪನ ಅಪ್ಪೆ ಮಾತಿರೆಗ್ಲ ಎಡ್ಡೆ ಮನ್ಪುಲೆ ಮಸ್ತ್ ಜನ ತಿಕ್ಕೀರು ಮಸ್ತ್ ಜನ ಯಾನೊಂಜಿ ವಿಡಿಯೋ ಪಾತಿರೊಂದು ಅಲ್ಲೇ ಕುಡ್ಲ ಫ್ಯಾಮಿಲಿದ ಯೂಟ್ಯೂಬರ್ ಒಂದು ಪೂರ ಬನ್ನೋದಿತ್ತಿರು ಅಂಚ ಮಾತಿರೆಗ್ಲ ದೂರೋಡು ಸ್ಮೈಲ್ ಕೊರೋದಿತ್ತಿರು ಕೆಲದಕ್ಲು ಲೆತ್ತು ಪಾತಿರು ಎಂಗೊಂಜಿ ಬಾರಿ ಒಂಜಿ ಬೇಜಾರದ ವಿಷಯದ ಅದೊಂದು ಮನ ಗ್ಯಾಪಲ್ಲ ವನಸ್ ಮಂದು ಬರ್ಪೆಂಕುಲು ಇನ್ನಿ ವನಸ್ ಮನ್ಪೆರಾಯ್ಜಿ ದಯಪಂಡ ಕಂಡ ಹೊಟ್ಟೆ ರಶ್ ಇತ್ತುಂಡು ಅಂಚ ಅದು ವನಸ್ ಮನ್ಪದನಿ ಸೀದಾ ಪೋಂದುಲ್ಲ ಪಕ್ಕ ಮೊಕಲು ರಡ್ಡು ಜನ ಕಾರದೊಲ್ಲ ಹಿಡು ಕುಲ್ದಿತ್ತಿರು ಪಣ್ಣ ಬಬ್ಲು ಇಲ್ಲತ ಪಕ್ಕ ಮೇರೆಗೋರಿಯಾಗ ಬೋರ್ ಆಪುಣ ಬಣ್ಣದು ಸೋನಲ್ಲ ಕುಲ್ಲಿ ಅಂಚೆ ಇಂಬೆಲ್ಲ ಎನ್ನ ಮಗೆಲ ಫ್ರೆಂಡ್ಸ್ ವಿಡಿಯೋ ಇಡೆಗೆ ಎಂಡ್ ಮಂತೋದಿಲೆ ಬಾಯ್ ಟೇಕ್ ಕೇರ್ ಆಲ್ ಆಫ್ ಯು ಬಾಯ್ ಗುಡ್ ನೈಟ್